ಬಡಕಾಯಿಯಿಂದ ದಕ್ಕಲು ಬೆಂಗಳೂರು ಬತ್ತದು ಮುಲ್ಪದ ನೆಮ್ಮದಿ ಹಾಳು ಮಲ್ತೇರು ಎನ್ಪಿನಕ್ಕೆ ಕೂಡನಿ ದೆರ್ಪುಗೆ ತೆಗೆದಿಂಡು ಕಲ್ವ ಮ್ಯಾನೇಜರ್ ಕತೆ ಒಂದು ಉಂಬೆನ ಪುದರು ಸೈಕತ್ಕುಯಿ MBA ಓದಿನಾಯೆ ಐಟ್ಟು ಪಂಡಿನ ಮಸ್ತ್ ದೇಶೀಯ ಕಂಪನಿ ಒಂಜಿಟ್ಟು ಕಟ್ಟಲೆಯಾರು ಬೇರೆಟ್ಲ ಈ ಗುಯೇತೆ ಐತ ನಡುಟು ಈ ನರಮನಿ ಇಂಚ ಮಲ್ತೆ ಇಂದ ನಂಬುನ ಒಂತೆ ಬಂಗ ಕಾಂಡೆಡ್ತು ಬಯ್ಯ ಮುಟ್ಟ MNC ಕಂಪನಿಟ್ ಕಟ್ಟಳೆಯಾರ್ ಸೂಟು ಬೂಟು ಮಾತ ಸಮ ಅಂಡ ಬಯ್ಯದಗ ಯಾಸ ಬದ್ಲಾಪುಂಡು ಕತ್ತಲೆ ಆವಂದಿತಿ ಲಕ್ಕನೆ ಪೊಂಚಿ ವೇಕೆ ಕಿಳೆಗು ಕೈ ಪಡ್ತು ಬಂಗಾರದ ಸರ ರಟ್ಟವು ಬೇಲೆ ಈ ಗುಯಿನವು ಪಟ್ಟಿಂಗೆರೆ ಮಲ್ಪು ಈ ಬೇಲೆಗು ಓದಿನ ಬೇಲೆ ಎತ್ತಿ ಗುಯಿ ದಾಯ ಕೈ ಪಡ್ಡೆ ಈ ಗುಯಿ ಕೊಲ್ಕತ್ತದಾಯೆ ಕಂಡು ಬೇಲೆಟಿ 27 ಪೆರಯತ ಸೈಕತ್ ಗುಯಿಕ್ ಇಣೆ ಆದಿತ್ಯನಾಯೆ ಸೌನಕ್ಲ ಬಂಗಾಲಿ ಬೆಂಗಳೂರು ಎಂಜಿನಿಯರಿಂಗ್ ಓದೊಂದಿತ್ತೆ ಸೈಕತ್ಗ್ 25,000 ಸಂಬಳ ಆಯ್ತಂಡ ಇರುವೆರ್ಲ ತೂಯಿನೈಕ್ ಮಾತ ಖರ್ಚು ಮಲ್ತೊಂದಿತ್ತರ ಐಕ್ ಕಾಸು ಬೋರ್ಡಿಂದ ಬಂಗಾರ ರಟ್ಟವನ ಬೇಲೆಗ್ ಕೈ ಪಡ್ದಿತ್ತರ ಬೈಕ್ ಹಿಡುಪೋತು ಸರ ಹೋಯ್ತು ಬಲ್ಪುನ ಮುಖಲೆ ಮರ್ಜಿ ಅಂಡ ಇತ್ತೆ ಪೊಲೀಸರು ಮರ್ಜಿಡುಲೆರ ಇತ್ತೆ ಪೊಲೀಸುದಿಲು ಯಾಕ್ಟ್ರೆಸ್ ಪಾವ್ಲಾ ಪ್ಯಾಟರ್ನ್ ಈ ಸುದ್ದಿ ಕೇಳಿ ಕೂಡಲೇ ಪಕ್ಕ ಪಕ್ಕ ತೆಲ್ತೆರ ಎಂಚಿನ ಸೆಕ್ಸಿಯೆಸ್ಟ್ ಆಂಚೋವ ಎಂಕ ಗೊತ್ತು ದಾಂತಿ ಸಂಗತಿ ಆಯಿಂದಿತು ಕುಡರ ತೆಲ್ತೆರ ಎಲಿಸ್ ಕ್ಯಾಟಗರಿಟ್ ಸೆಕ್ಸಿಯೆಸ್ಟ್ ಮ್ಯಾನ್ ಹಿಂದಿತು ಸಿಂಗರ್ ರಾಬಿನ್ ತಿಕ್ ಪುದರ್ ಬತ್ತುತ್ತಂಡ ಅವಿನ ತೋಯಿ ಪಾವ್ಲಾ ಅವು ಎಂಕ ದುಂಬೆ ಗೊತ್ತಿತ್ತಿನ ಒತ್ತು ಇಂದರ ದಾಯ್ ಪಂಡ ರಾಬಿನ್ ಎನ ಕಂಡೆನಿ ಇಂದಿತು ತೆಲ್ತೆರು ಪಾವ್ಲಾ ಪೀಪಲ್ಸ್ ಮ್ಯಾಗಝಿನ್ ಈ ಅಜಪು ನಡಪದಿತ್ತಂಡ ಕಾಸರಗೋಡು ಪರ ಬಸ್ ಉಂಟಿಡಿದಲ್ಪ ಲಾರಿ ಒಂಜಿ ಗಿಡವರೆಗೆ ಪುಡಿಪು ತತ್ತು ಮೆಂಚುತು ಕಂಬಗು ಗುದ್ದುತಂಡ ಕಂಬ ಅಲ್ಲೇ ಮಗರ್ತು ಬುರುಂಡ ಪುಲ್ಲರ ಕಂಡೆ ಒಂದು ನಡತಿ ನೆಟಾತ್ರ ಜನ ಕಳಪು ಬರ್ಕೆ ಕಡಿಮೆ ತಂಡ ಅಂಚತ್ತು ಅವಘಡ ದಾಳ ನಡ್ತುಜಿ ಲಾರಿತ ಮೋಣೆ ದರಿದು ಪೋತುಂಡ ಡ್ರೈವರ್ಗೂ ಒಂತೆ ಗಾಯ ಕೂಡ್ಲೆ ಕರೆಂಟ್ ದೆತಿ ನೆಟಾತ್ರ ಈ ಸುತ್ತುಟು 1 ಗಂಟೆ ಮೆಂಚುತು ಇತ್ತುಜಿ ಡಿಸೆಂಬರ್ 2ನೇ ತಾರೀಕು UAE 42ನೇ ದೇಶೀಯ ದಿನ ಪರ್ಬ ಆನಿ ಮಲ್ಲ ನೆತ್ತಿರದಾನ ನಡ್ಪುನ ಮೊಗಬಿರ್ಸ್ UAE ದಿ ಒಂದಿನ ಒಂದು ಮುಕುಲು ಕೂಡ್ದು ನಡಪಾವನ ಆಜನೇ ಸತ್ತಿದ ನೆತ್ತಿರದಾನ ನಡಪು ದುಂಬುತ ಸತ್ತಿಲಕ್ಕನೆ ಎಲ್ಟೆ ನಡಪುನ ನಂಬಳಿಕೆ ಉಂಡು ಬಯ್ಯ 4 ಗಂಟೆ ಇರ್ಲು 10 ಗಂಟೆ ಮುಠ ದುಬೈ ಗ್ಲೋಬಲ್ ವಿದೇಜಿತ ಮೂಜಿನೆ ಕಡಿಟ್ ನಡಪುಂಡು ದುಬೈತ ಪೊಲೀಸ್ ಅಂಗ ಸಂಸ್ಥೆ ಆಲ್ ಅಮೀನ್ ಸರ್ವೀಸಸ್ ಬೆರ್ಸೈಡು ನಡಪುನು ಎಂದು ಮೊಗವಿಸ್ UAE ತೆರಿಪದರ ಗೋವಾತ ಬೀಚ್ ಲಿಡ್ 5 ರೂಪಾಯಿಗೆ ಪಿರಯ ದಿಂಜನ್ನ ಕಲೆ ಸೆಕ್ಸ್ ಸೇವೆ ತಿಕ್ಕೊಂಡು ಎಂದು ಪಾರುಪಟ ತಯಾರೇರ್ ಪ್ರಮೋದ್ ಸಲ್ಗಾಂವ್ಕರ್ ದೂರ್ದೆರ ಸಲ್ಗಾಂವ್ಕರ್ ಗೋವಾ ಟೂರಿಸಂ ತ ನನಂಚಿ ಮೊಣತ ಬಗೆಟ್ ಸಿನಿಮಾ ಮಲ್ತಂದುಲೆರ ಜೋಕುಲು ಸೆಕ್ಸ್ 5 ರೂಪಾಯಿ ಕೊರಿ ಎಂದು ಬೆರಿ ಪತ್ವಾ ಎಂದು ಹಂಗೇರಿ ಪೈಣುವರಿ ಪಂಚನವುಲ ಸಲ್ಗಾಂವ್ಕರ್ ಸೇರ್ಪದೆರ ಸರಕಾರದ ಲೆಕ್ಕದಂಚಿನೆ ದಿನಲ 4 ಎಲ್ಲಿಯ ಪುಸ ಜೋಕುಲು ಮುಳು ಸೆಕ್ಸ್ ನುಕ್ ಬುರುವೆರು ಎಂದುತ್ಲ ಆರೋಪಂತೆರ ಸರಕಾರ ಅವಡು ಕಾನೂನು ಮುಂದಿನ ತಡಪಂದಿನವಿನ 6 ಗಟ್ಟಿದಕ್ಕೆಂದರ ಕಡೆಕೊರ ಸುದ್ದಿ ತಿರ್ಲು ಕಣಿಯೂರು ಸಾಲ ಕಟ್ಟಣ ಎದುರಿಸರ ತಿಕ್ಕಿದಾಯಗೆ ಕುಡ್ಲ ರಸ್ತೆ ಮಾತಾ ಸೈಕಲ್ ಡಿಸೆಂಬರ್ 8 ಲೈಫ್ ರ್ಯಾಲಿ ಮರಾಠಿ ದಕ್ಕಲಿಗೆ ಮೀಸಲು ಇಡೆ ಕಾಕಾಜಿ ಸಮಾಪ್ತಿ ಚೆನ್ನಿತಲ MBA ಓದಿನ ಕಟ್ಟಲೆಯಾರ್ ಬಯ್ಯಗೆ ಮಲ್ಲ ಸರಕಲ್ವೆ ಸೆಕ್ಸಿಯೆಸ್ಟ್ ಆಂಜೋ ರಾಬಿನ್ ಎಂಕು ಗೊತ್ತು ದಾಂತಿನವ ಪಾವ್ಲಾ ಗಿಡ ಬೇರೆ ಪುಡಿಪು ತತ್ತಿ ಲಾರಿ ತಾಂಟ್ ಕಾಸರೋಡು ಬೂರ್ಣು ಕಂಬ ಮೊಗವೀಸ್ UAE ಕೂಟ ಆಜನ ಸರ್ತಿದ ನೆತ್ತರ್ದಾನ ಗೋವಾ ಪೊಯ್ಯಜಲ್ ರತಿ ಬೇರ ಎಲ್ಲೆಕ್ಕಲು 50 ರೂಪಾಯಿಗೆ ತಿಕ್ಕುವೇರಿ ಒಂದು ಈ ಪಡ್ತದ ತುಳು ವಾರ್ತೆ ನನಾತ್ ಸುದ್ದಿಗಾದು ತೂವೊಂದು ಪ್ಲೇ v4news.com ಸ್ವರ್ಮೇಲೆ